ಗಗನದಲ್ಲಿ ಮೊಳೆಯದಿನ ಗುಡುಗಿನ ತನನ ಅಕ್ಕರೆ ಅಕ್ಕರ್ನ ಇಲ್ಲಡೆ ಆರು ಒಟ್ಟಿಗೆ ಓಡಿ ಸಿಂಗಾಪುರದ ಬತ್ತಾಗ 40 ರೂಪಾಯಿ ಇಂಚನೆ ಲಾಸ್ ಎಂತ ಏತ್ ಲಾಸ್ ಏತ್ ಲಾಸ್ ಬೈದರ್ಲದ ಮಣ್ಣ ಸುರುವಂತ ಬಲಿಗೆ ಕಟ್ಟಿಯರ್ಲ ಬಲಿಗೆ ಮರ ಜಾಲ ಕಟ್ಟುಡು ತಿಂತಿದ್ದಿ ಗೋಡೆ ಆಟ ತಿಂತೇವ ಅಂಚವ ಎಗ್ಲ. Hi, welcome back to B K creation YouTube channel. ಮಾತ್ರೆಗಳ ನಮಸ್ಕಾರ, ಗುಡ್ ಈವ್ನಿಂಗ್. ಇನಿ ಒಂಜಿ ಜಾತ್ರೆ, ಸುಮಾರು ಸಮಯ ಜಾತ್ರೆಗೆ ಪೋವಂದೆ. ಆ್ಯಕ್ಚುಲಿ ಜಾತ್ರೆಗೆ ಪೋವಂದಲ್ಲ, ಚಿಪ್ಪಾರು ಅಮ್ಮೇರಿ ಬ್ರಹ್ಮ ಬೈದರ್ಕಳ ಜಾತ್ರೆ. ನಮ್ಮ ಪುನೀತ್ ಭಾವನಕಲ ಇಲ್ಲಡೆ ನಮ್ಮನ್ನು ಇನ್ವೈಟ್ ಮಾಡಿದ್ರು, ಸೊ ಅಡೆಗೆ ಪೋವಂದಲ್ಲ. ಅಂಚ ನಮ್ಮ ಒಟ್ಟಿಗೆ ಇನಿ ಧನು ಕೊಡ್ಡೆ ಸಿಯರ್. ಹಾಯ್. ಅಂಚ ಮಸ್ತ್ ದಿನ ಅಂಡು ಲಾಗ್ ಮತ್ತು ಕೆಲವು ಮಲ್ತೀಜ ಆಲ್ಮೋಸ್ಟ್ ವೆಡ್ಡಿಂಗ್ದ ಲಾಗ್ ಇತ್ತು ತೂವೊಂದಿತ್ತಾರೆ. ನಾನು ಜಾತ್ರೆ ಜಾತ್ರೆದ ಸುರಾಂಡು ಜಾತ್ರೆ ಕೆಲವು ಜಾತ್ರೆ ಪಾಯರಂಡು ಜಾತ್ರೆದ ಸೀಸನ್. ಸೊ ಜಾತ್ರೆಗೆ ಪಾಯರಂಡು ಬೊಕ್ಕ ಇನಿ ಇತ್ತೆ ಪೋದು ಬೊಕ್ಕ ಎಲ್ಲ ಶೂಟ್ಲೊಂಡು ಎಂಕ್ಲೆಗ್. ಅಂಚ ಅದು ಬೇಗ ಪೋದು ಬೇಗ ಬರುಡೊಂದು ಆಲೋಚನೆ, ಬಟ್ ಎಂಚ ಮಾತ ಆಪುಂಡು ಗೊತ್ತಿಜ್ಜಿ. ಅಂಚ ಬೊಕ್ಕ ಮಾತ ಇನಿ ಫ್ಯಾಮಿಲಿ ಪೋವೊಂದುಲ್ಲ. ಇನಿ ಆಲ್ಮೋಸ್ಟ್ ಮಾತೆರ್ಲ ಉಲ್ಲೆರ್ ಲಾಗಡ್ ಹೆಚ್ಚಿನ ಅಂಶ ಪೂರ ಪೂರಿಕ್ ಉಲ್ಲೆ ಪೂರಿಕ್ ಮದ ಪಿದಾರ್ದ ರೆಡಿ ಆವೊಂದು ಉಲ್ಲೆರ್. ಅಂಚ ತೂಕ ಪೋಯಿ ಅಲ್ಪ ನಮ್ಮ ಒಂಜಿ ಜಾತ್ರೆ, ನಮ್ಮ ಕೋಟಿ ಚೆನ್ನಯ್ಯರ್ನ ಬ್ರಹ್ಮ ಬೈದರ್ಕಲ ಜಾತ್ರೆ ಒಂಜಿ ಬಾರಿ ಅಪರೂಪ ಮಾತ ಇಕಡ್ಲ ತಿಕುಜಿ. ಕುಡ್ಲಾಡು ಆಲ್ಮೋಸ್ಟ್ ಕುಡ್ಲಾಡು ಅವು ಬುಂಡ ಗೆಜ್ಜೆಗಿರಿ ಅಲ್ಲ, ಗೆಜ್ಜೆಗಿರಿ ಅವು ಐಡ್ದು ಬೊಕ್ಕ ಇತ್ತೆ ಉಪ್ಪುಂಡ ನಮ್ಮ ಚಿಪ್ಪಾರ್ಡು. ಚಿಪ್ಪಾರ್ಡು ಮಸ್ತ್ ದುಂಬು ವರ್ಷೋಡ್ದಿಂಚ ಉಂಡು ಅಲ್ಪನೆ. ಅಲ್ಪದ ಫುಲ್ಲು ಮ್ಯಾಟ್ರ್ ನಂಗೆ ಗೊತ್ತಿದ್ದು ದಾದ ಅಂದು ತೂಕ ಏರಲ್ಲ ತಿಕ್ಕಂಡು ಅಲ್ಪ ಪೋದಿಕ್ಕೆ ಏನಗ ಏತು ವರ್ಷ ಅಂಡ ದಾದ ಇಂಚಿನ ಅಂದು. ಸೊ ಪೋಯ್ ತೂಕ ನಮ್ಮ ಪೂರಿ ಕುಲ್ಲೆ ಮುಲ್ಪ. ಹಾಯ್ ಬನ್, ಸುಮಾರು ದಿನ ಆಡದ ಈ ವಿಡಿಯೋ ಬರಂದೆ. ಈ ದೂರ ತಿಂದೆ ಹಾಂ ಬೊಕೇರು ತೂಯರ್ ನಿಜ್ಜಗೆ ಯೂಟ್ಯೂಬ್ ಮದ ಬಾನೊಂದುಲ್ಲೆರ್ ನಿಜ್ಜೆ ಓಲು ತೂಯರ್ ನಿಜ್ಜೆ ಅಂತ. ಕೋಳಿ ಜಾತ್ರೆಗೆ ಬರತ್ತೀನಿ. ಕೋಲಿಯೂರು ಜಾತ್ರೆಗೆ ಯಾಪ ಜಾತ್ರೆ ಪಾಪುಂಡಿ ಜಾತ್ರೆ ಕೋಲಿಯೂರು ಜಾತ್ರೆ ಅದು ಏರೆ ಕಾಲ ಅಂಡು ಬೊಕ್ಕ ದೂರ ಮತ ಪೋದಿತ್ತೈ ಓಡಲ ಹೋತಿ ಜನ ಸಾಲೆಗೆ ಹೋತಾನ ಸಾಲೆಗೆ ಹೋದ ಏರೆ ಕಾಲ ಆಯ್ತು ಒಂಜಿ ವಾರ ಅಂಡ ಸಾಲೆಗೆ ಹೋದೆ ಒಂಜಿ ವಾರ ಆಯ್ತಾ ದೈ ರಜೆ ಏರಿ ನಿಕ್ಕ ನಿಕ್ ಶೀತ ಜ್ವರ ನಿಕ್ ಸತ್ಯ ಅಂದ ಬೊಕ್ಕ ದೊಂಬುಗು ಮತ್ತೆ ಏರು ಪೋಪಿನ ಗೊಬ್ಬೆರೆ ಅವು ಬಂಡ್ರಜ್ಜ ದೊಂಬುಗು ನೀರಿಡು ಇವರ ಗೊಬ್ಬರ ಒಬ್ಬನೇರಿ ಶೀತ ಜ್ವರ ಅಂದೆ ಕೊಲ್ಲುಂಡವಕ್ಕ ಬಾರಿ ದಪ್ಪ ಉಂಡು ಮಾರೆ ಚಲಿಕ್ ಬಾರಿ ಎಂಟೆ ಎಂಕಲ ಅವು ಯಾವ ಅಂದು ಹೆಂಗೆ ಕೊರ್ಪ ನಾವು ಹಂಗೆ ಹೆಂಗೆ ಕೊರ್ಪನ ಎಂಕ ಎಂಕ ಅಂದು ಎಂಕಲಾವು ಧನುಗುಲಾವು ತಮ್ಮ ನಂಗೆ ಧನುಗ ಒಂದು ಅವು ಯಾನಾಡ ಕೇನುಡಿ ಅಂದು ಕೊರು ಎಂಕಲೆ ಜಾತ್ರೆಗೆ ಹೋಯಿ ಎಂಕ ಚಲಿ ಅಜ್ಜ ನಿಕ್ಕ ಚಲೆ ಕೊಟ್ಟು ಹೋಗ್ಬೆ ಮೂಲೊಂಚಿ ಬೊಕ್ಕೊಂಜಾನ ಒಲ್ಲೇರಿ ಮದಿಮಾಲ್ ಪೊಣ್ಣು ಕಮ್ಮಿದ ಕಮ್ಮಿದ ಮದಿಮಾಲ್ ಕಮ್ಮಿದ ಮದಿಮಾಲ್ ಇದು ದಾದಾ ದಾದಾ ಒಂಜಿ ಪದ್ಯ ಬನ್ನು ಸಬ್ಸ್ಕ್ರೈಬರ್ ನಕ್ಲೆ ಒಂಜಿ ಪದ್ಯ ಬನ್ನು ಒಂಜಿ ಪದ್ಯ ಬನ್ನು ಹಾಂ ಒಂಜಿ ಪದ್ಯ ಬನ್ನಿ ಎಡ್ಡೆ ಪದ್ಯ ಹೂವು ಪದ್ಯ ಪುಚ್ಚಕ ಚೋಯಿಲ್ಲ ಓ ಪುಚ್ಚಕ ಚೋಯಿಲ್ಲ ಸರಿ ಬನಿಗೆ ಸರಿ ಬನಿಗೆ ಏನು ಇಂಚಿನ ಪದ್ಯ ಮಾರ. ಹಾಯ್ ಹಾಯ್ ಬನ್ನ ಹಾಯ್ ಬನ್ನ ಹಾಯ್ ಹಾಯ್. B Ed red exam. Hi, how are you? I am fine. ಆಲೆ ಮೂರು ಆಲೆ ಬನ್ನಿ ಅವು ಹರಿಲ್ಲ ಆಲೆ I am fine ಆಲೆ ದಾದೆ ಬಕ್ಕ ಪನ್ನೋಟ್ ಪಾನೆ ದೂರ ಬಿದಾಡ್ನಿ ಹೆಂಗ ಜಾತ್ರೆಗೆ ಬಿದಾಡ್ನಿ ಅಂದ ಓ ಜಾತ್ರೆ ಚಿಪ್ಪರ್ ಜಾತ್ರೆಗೆ. ಚಿಪ್ಪರ್ ಜಾತ್ರೆಗೆ ಪಿಚ್ಚರ್ ಪಿಚ್ಚರ್ ಜಾತ್ರೆಗೆ ಓ ಜಾತ್ರೆ ಚಿಪ್ಪರ್ದ ಬ್ರಹ್ಮ ಬೈದರ್ ಕಲ. ಚಿಪ್ಪರ್ದ ಬ್ರಹ್ಮ ಗರುಡಿ ಜಾತ್ರೆ. ಬೈದರ್ ಕಡೆ ಜಾತ್ರೆ ಫಸ್ಟ್ ಟೈಮ್ ಪೋಪುನ. ಗೊಬ್ಬನ ಉಂಡು ಜೆತ್ಕೊರ್ರಂಡು ಇನಿ ಗೊಬ್ಬನ ದಾಯ್ತೆಕ್ ನಿಕ್ ನಿಕ್ ದಾಯ್ತೆಕ್ ಗೊಬ್ಬನ ದಾಯ್ತೆಕ್ ಮೂಲ ದನದ ಕಂಡು ತಿನ್ನೊಂದಿಲ್ಲೇರು ಕಂಡು ತಿನ್ನೊಂದಿಲ್ಲೇರು ದಾದತ್ ನಂಜಿ ಕೊರಿಯಾ ದಾದ ವಿಕ್ಸ್ ಹಾನಿಟಸ್ ಇಂಕೊಂದು ಚಾಕ್ಲೇಟ್ ಕೊರಿಯೆ ವಿಕ್ಸ್ the ತಮ್ಮಿ ವಿಕ್ಸ್ the ಬೊಕ ಇತ್ತೆ ನೆತ್ತ ಸೀಸನ್ ಒಂಜಿ ಪಿಂಪಲ್ ಬೋರ್ದು ಲೈಟ್ ಓಲು ತೋಜು ನಿಜ ಗೊತ್ತುಜಿ ಐಸ ಪಿಂಪಲ್ ಬೊಕ ಲೈನ್ ಪಾಡ್ದೆ ಲೈನ್ ಪಾಡ್ದೆ ಅಲೆ ಆತ ಕಾಯ್ತಲ್ಲ ದೂರ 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 ಲೈನ್ ಎಂಜ ಈರ್ನ ಮೋನೆಡುಂಡು ಸುಮಾರು ತೈಪ ಪಿಂಪಲ್ ಅತ್ತು ಪಿಂಪಲ್ ಅತ್ತವು ಬೊಕ ಟ್ಯಾಬ್ಲೆಟ್ ಮಾತ್ರೆ ದಾಲ ಪನ್ಪೆ ಪಾಪದ ಕಲ್ತಿಕಡ ಸೆಲ್ಫಿ ದೆಪ್ಪ ಗೊಂಜಿ ಇದು ತೋಜ ಚಿನ್ನಿ ತುಳು ತುಳು ಚಿನ್ನಿ ಮನಿ ತೋಜ ಸೆಟ್ ಫೋನ್ ಪೋಕೋಡಮಾರ್ ಮೋಟೋ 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 ಜಿ ಸೆಟ್ ಫೋನ್ ಇನಿ ಬರ್ತೀವಿ ಇನಿ ಬರ್ತಾನೆ. ಗಗನದಲ್ಲಿ ಮೊಳೆಯ ದಿನ ಗುಡುಗಿನ ತನನ ಪೊಯ್ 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 ಸುಂದರ ಕೊಲ್ಲೆರಿ ಅಮ್ಮೆತ್ತಿಗೆಲ್ಲೆರಿ ಅಣ್ಣೆಲ್ಲಿ ಗಗನದಲ್ಲಿ ಗುಡುಗಿದಿನ ಪೂರಿ ಕುಲ್ಲಿ ಅವು ಇಂಚಿನಕ್ಕೆ ಮೇ ಅವು ಇಂಜಿನಕ್ಕೆ ಎಲ್ಲೆ ಬಾಲನಾ ಎಲ್ಲೆ ಬಾಲನಿ ಮಾ ಇಂದುಗ ಹಾಂ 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 ಪೈ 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 ಆಣೆಕಲ್ ಎತ್ತಿ ಆಣೆಕಲ್ ಆಣೆಕಲ್ ಎತ್ತನ ಕೊಂಚ ಮೇಯ್ನ್ ಅದನ್ನ ಇಡೀ ಸಾಧಾರಣ ಒಂಜಿ ಹೊಸ ಹೊಸಂಗಾಡಿ ಹಿಡ್ದು ಬರ್ತದೆ ಮಿಯಾಪದ ಅಂಚಿದ ಒಂಜಿ ರೇಡಿಯಸ್ ಆಣೆಕಲ್ಲು ಮಾತೆರೆಗಳು ಗೊತ್ತಿತ್ತು ನನ್ನ place attraction centre of attraction ಅಲ್ಪಣೆ ಉಪ್ಪುನಿ ಏತೋ ಜನತ ಬಾಲನ ಬೆಲಗಾದ ನಲ್ಪ ಬಾಡಿಗೆ ಪೆಟ್ರೋಲ್ ಅಲ್ಪ ಗಾಡಿಗೆ ಪೆಟ್ರೋಲ್ ಚೂರು ತುಂಬು ಪೆಟ್ರೋಲ್ ಏತೋ ಜನಕ್ಕೆ ಮನ ಸಮಾಧಾನ ಶಾಂತಿ ನೆಮ್ಮದಿ ಕೈಕಾರು ಸರಿ ಒಂಜಿ ತರಕ್ ಒಂಜಿ ಕ್ಯಾಪ್ ದೀದೆ ಒಂಜಿ ಚೀಲನ್ ಮಲ್ಲ ಬುಕ್ ತಿಕ್ಕಿಲ್ದ ಇತ್ತು ಬರ್ಪೆ ಸೀದಾ ಅಕ್ಕೆರೆ ಅಕ್ಕೆರೆ ಅಕ್ಕೆರ್ನ ಇಲ್ಲಡೆ ಆ ರೋಡ್ ಓಡಿ ಐಟೆ ಬಲ ಅಕ್ಕೆರೆ ಅತ್ತೆ ನೀರು ಲಾವ್ ಅಕ್ಕೆರೆ ಏರು ದಾದ ಸಾಮಾನು ಅಂತ ಪನಿ ಕೊಡುದು ಪೈಸೆ ಕೊರ್ನೇನು ಕೊಡುದು ಎಂತದ ಆಲೋಚನೆ ಮಕ್ಕಳ ಬಾಬುಜೆ ಬಕ್ಕ ಪೋದು ಒಂಜಿ ಬಾಕ್ಲು ಉಲಾಯಿ ಹೋಯ್ತೊಂದು ಪೋದು ಒಂಜಿ 20 ರೂಪಾಯಿ ತಂದು ಹತ್ತು ಕೊರಿಯೆ ಪಾಡಾಡು ಕಾಣಿಕೆ ಮಾಡಿ ವಾ ದೇವ್ರಿಗೆ ಪಾಡ್ನಲ್ಲ ಪಾಡ್ಲ ಇಂಚಿನಾಗ್ಲೆ ಪಂಡಲ ಕಾಸಿ ಇಚ್ಚ ನಾಯಿ ಕೊರೆತನಲ್ಲ ಬರ್ಪುಂಡೆ ರಡ್ಡು ಬತ್ರ ಅಂದೆ ಯಾನು ನೋಟ ನೆರ್ಪುಣೆ ರಡ್ಡು ಜೋರ ಅಂದು ಪಂಡಲ್ಲ ನೆರ್ದಲ್ಲ ಕೋಳಿಗೆ ಮುಳಿತೆ ನಿಂಗೆ ಕೊರಿಯ ನಂಡೆ ಅತ್ತಮ್ಮ ಯಾನ್ ಆಶ್ರಮ ಮಾಡುದು ಬರ್ತೇನೆ ಆಶ್ರಮ ಎಂಕ್ಲ ಮುಳ್ದು ಐಗೊಂಡು ಉಂಡು ಆಶ್ರಮ ಆಶ್ರಮ ಮಾಡುದು ತಲ ಆಯ್ತು ಬಕ್ಕ ಸುಮಾರು ಬುಕ್ ಮಾತ ಪೈ ಅನ್ನಡ ನಿನ್ನ ಬುಕ್ ಮಾತ ಬಕ್ಕ ಬಂದ ಅನ್ಪುಣೆ ಪೋಳ್ಪು ಜಾತನ ಕುಲು ಮಗ ಆಂಜನ ಅಗ್ಲತ್ತಂಡಾವ ಜೋರು ಅನ್ಪಿಯರೆ ಒಕ್ಕೊಂಜಿ 20 ರೂಪಾಯಿ ದೇತಂದು ಕೊರಿಯೆ ಪೋ ಅಬಿತಿ ಅಬಿತಿ ಬರ್ರಿ ಎಂಡ ಏತ್ ಲಾಸ್ ಆಲೆ ಏತ್ ಲಾಸ್ ಆಫ್ ಏತ್ ಲಾಸ್ ಆಫ್ ಸಿಂಗಾಪುರ ಕೊಂದರ್ಪಲ್ ಮುಲ್ಪುರ ಅಂಗಡಿಲಿ ಪನ್ನೀರ್ಲ ಅಂತಾರ ಸಿಂಗಾಪುರ ಸಿಂಗಾಪುರ ಅಂಗಡಿ ದಾಖಲೆ ಬಾಸೆ ದಾಖಲೆ ಪೂರ ಸಿಂಗಾಪುರ ಡಾಲರ್ ಬಿಲ್ ಕೊರೋಡೆ ನಮ್ಮ ಒಯ್ತು ಮಲ್ಲ ಮಾಮ ಮಲ್ಲ ಮಾಮ ಮಲ್ಲ ಮಾಮ ಸಿಂಗಾಪುರದ ಮಾಮ ಮಾಮ ಒಂಜಿ ಹಾಯ್ ಪಲ್ಲೆ ಹಾಯ್ ಬನ್ನಿ ಅಯ್ಯೋ ಎನ್ನಕ್ಕ ಎನ್ನಕ್ಕ ಮಲ್ಲಕ್ಕ ಜಾತ್ರೆ ಫಸ್ಟ್ ಟೈಮ್ ಅತ್ತಪ್ಪ ಯಾನ್ ಫಸ್ಟ್ ಟೈಮ್ ಈ ಅಂದ ಈ ಫಸ್ಟ್ ಟೈಮ್ ಅಂದ ಸರಿ ಎಂಕಲ ಮೂಲೆ ಎಂಕಲ್ದ ಬೈದರ್ಲದ ಮಣ್ಣ ಸುರುವಂತ ಬಲಿಗೆ ಕಟ್ಟಿಯರ್ಲ ಬಲಿಗೆ ಮರ ಜಾಲ ಕಟ್ಟುಡು ತಿಂತಿದ್ದಿ ಗೋಡೆ ಆಟ ತಿಂತೇವ ಅಂತವ ಎಂಕಲ ದಾದಾ ಮೇಕೆ ಬಿ ಅಂಚ ಪಾಡಚ್ಚಿ ಇಂದು ಇಂಚಿನ ನೆಕ್ ಅಂಚ ಪಾಡಚ್ಚಿ ಯಾನ್ ಪಾಡ್ನೆತ್ತೆ ಅಬೆ ಅಂಚತ್ತು ಅಂಚತ್ತು ಯಾ ಪಾಡುವೆ ಅಂಚ ಪಾಡುವೆ ಮದಿಮವನದು ಇದೀಕ ಮಲ್ಲಂದು ಹೀರೋನಕುಲ್ ಪೋಪಿನಿ ಐಟು ಒಂಜಿ ಮಾತ್ರ ಹೀರೋ ಬೊಕ್ಕೊಂಜಿ ದಾಲತ್ತು ಗೈಸ್ ನಮ್ಮ ಇತ್ತೆ ಚಿಪ್ಪಾರು ಅಮ್ಮೇರಿ ಬೈದರ್ಕಳ ಜಾತ್ರೆದಡೆ ಬತ್ತ ಜನ ಮಾತ ಕಮ್ಮಿಂಡು ಬರೋಡಾತೇನ ಅಂದು ಎಂಗ್ಲು ಚೂರು ಬೇಗ ಬತ್ತಾನ ಲೇಟ್ ಬತ್ತಾನ ಗೊತ್ತಿಚ್ಚಿ ಬೇಗ ಬತ್ತ ಅಂದ ಆಪಣೆ ಎಂಗ್ಲೆಗಳ. ಸೊ this is the ದೇವಸ್ಥಾನ ದೇವಸ್ಥಾನತ್ತು ದೈವಸ್ಥಾನ. ಏರುಬೆಂದು ಏರುಬೆ ಪಟಾಕಿ ಪೋಡಿಪುನು ಪಟಾಕಿ ಪೋಡಿ ಸೌಂಡ್ ಓಡಿಪು ಜನ ಸೌಂಡ್ ಮಾತ್ರ ಸೌಂಡ್ ಮಾತ್ರ ಕಾಪುಜದ ಸೌಂಡ್ ನಮ್ಮ ಗಾಡಿಯ ಹೊರ ಗಾಡಿ ಇಡ್ಬೋದು ಹುಲ್ಲೂರ್ಗೆ ಏರಿಗೆ ಅಲ್ಲ ಅಲ್ಲ ಗಸ್ ನಮ್ಮ ಅಂಚ ಜಾತ್ರೆ ಮಾತ ಅದು ಪಿದಾಡಿಯ ಭಾರಿ ಪೊರ್ಲುದೊಂಜಿ ಜಾತ್ರೆ ಇತ್ತು ವರ್ಷೋಡು ಸುಮಾರು ಸರಿ ಬೈದ ಬಟ್ ಇತ್ತು ತೂತುಜ ಜಾತ್ರೆ ಮಾತ ಬಟ್ ಭಾರಿ ಪೊರ್ಲುದೊಂಜಿ ಜಾತ್ರೆ ತುಯ್ಯ ಇನಿ ಏರಾಂಡ್ಲ ಇಂಚೆಗ್ ಚಿಪ್ಪಾರು ಸೈಡ್ ಬರ್ಪುನಾಂಡ ಇಡೆಗ್ ವಿಸಿಟ್ ಕೊರೊಳಿ ಪೊರ್ಲುದೊಂಜಿ ಜಾತ್ರೆ ತೂವೊಲಿ ಇಂದು ಫೆಬ್ರವರಿ ತಿಂಗೊಳ್ದ ಫಸ್ಟ್ ವಾರಡು ಆಪಣೆ ಆಲ್ಮೋಸ್ಟ್ 4 5 ತಾರೀಕಿಗೆ ಮತ್ತು ಆ ಒಂದು ಉಪ್ಪುಂಡು. ಸೊ ಬಲೆ ಅವರ ವಿಸಿಟ್ ಕೊರಲೆ ಕೋಟಿ ಚೆನ್ನೈರ್ನ. ನನ್ನ ಅವಾಗ ನಮ್ಮ ಸೀದಾ ಕುಡಿತ್ ಪವನ ಇಲ್ಲಡೆ. ಓಕೆ ಗಾಯ್ಸ್, ನಮ್ಮ ಜಾತ್ರೆ ಮಾತ ಅದು ಈ ಥರ ನಾ ಭಾವನಡೆ ಬಾಯರಂಡು. ಸೊ ನಮ್ಮ ಈ ಲಾಗ್ ಇಡೀ ಎಂಡ್ ಮಂತದಲ್ಲ. ನೆಕ್ಸ್ಟ್ ಲಾಗ್ ತಿಕ್ಕ ಆತನ take care, bye bye, see you.